ಯಾನ್ ಯಾನ್ ಯಾನೆ ಅಂದ್ ದಾನ ಆಗಿತ್ತೆ ಪಾಡುಜಿ ಬಂಡ ಪಾಡುಜಿ ಈ ಏತು ಸತಿ ಫೋನ್ ಮಂತನಲ್ಲ ಯಾನ್ ಪಾಡುಜಿ ಬಂಡು ಪಾಡುಜಿ ನಾ ಈ ಪಂಡಿನೆಕಿ ಯಾನ್ ಮುರಣಿ ಮಧ್ಯಾಹ್ನ ಪಾಡಿಯ ಈ ಪಂಡಿನೆಕಿ ಯಾನ್ ರಾತ್ರಿ ಸಮತ ಪಾಡಿಯ ಅಂಡ ಎಂಕ್ ದಾದಲ್ಲ ಕುರಿಯನ ಎಂಕ್ ಯಾನ್ ಸತ್ಯ ಮನ್ಪುನಿ ಯಾನ್ ಪಾಡುಜಿ ಬಂಡ ಪಾಡುಜಿ ದಿಲ ಈ ಫೋನ್ ದಿಲ ದಿಲ ಅವ್ರ ಫೋನ್ ಮಂತ ಪನ್ಪಿನಿ ಪಾಡ್ಲಾ ಪಾಡ್ಲಾ ಅಂದ್ ಕೇಂದ್ರ ಫೋನ್ನಾಗ ದಾಲ ಕೊರನ ರಿಜ್ಜಿ ಮೊಬೈಲ್ the currency ಪಾಡುಡಿಗೆ ಕಾಸು ಕೊರ ಸಂಕಟ ಮುಗ್ಲಿಗೆ ಐಕೆ ಬನ್ನಿ ನಾನು ಪಾಡುಜಿ ಬಂಡ ಪಾಡುಜಿ ಅಂದ್ ಹಾಯ್ ಮಾಮ ಮಾಮ ಏ ಮಲ್ಲಿಕ್ ಮಾಮ ಏ ದೇನಾ ದೇನಾ ಏ ದೇನಾ ದೇನಾ ವಾ ನಮ್ನದ ನೆರಡ ಮರ ಇಂದಿಡಯನ ಒಂಜಿಲ ಅರ್ಥ ಆಯ್ತು ಎಂಕ್ ಬನ್ನಗ ಪನ್ಪೆ ಮಲ್ಲಿకి ಏ ಅಚ್ಚ ಕರೋ ಅಚ್ಚ ಕರೋ ಅಂದು ಇತ್ತ ಬೆಚ್ಚೊಡು ಪೋಂದುಲ್ಲೆ ಓಲ ಲಕ್ಷ್ಮಣನ್ನೇ ನೆರಿಯರ ತೋಜೊಡು ಇಂದೇ ಮೈಮೇದ ರಾಮದಾಸರೇ ಓ ಮೈಮ್ ರಾಮದಾಸತಿ ನೇ ಒಂಜಿ ವಸ್ತು ಒಂಜಿ ವಸ್ತು ಓ ಒಂಜಿ ಸ್ಟೆಪ್ ಜಾಸ್ತಿ ಬತ್ತೆ ಒಂಜಿ ವಸ್ತು ಪರಥಾಯ್ ಬಗ್ಗ ಮೂಸು ನನ್ನ ಗತಿ ಇಜ್ಜತೆ ಯಾಂದಾಯೇ ಮೂಸ್ಯಪ್ಪ ವರ ವರ ಎನ್ನ ಎಂಕಿ ಆಪುಜಿ ಯಾನ್ ಎನ್ನಿಯ ಇಂಚ ಮಾತ ಆಪುನು ಬಂದು ಎಂಕ್ ಗೊತ್ತಿತ್ತು ಯಾನು ಡ್ಯೂಟಿಗೆ ಪಿದಣ್ಣಗೇನೆ ಎಂಕ್ ತಿಗಿದಿನಿ ಏರು ಗೊತ್ತಿನಿ ಎದುರು ಮರ್ಕಮೆ ಅಯನ್ ತೂದೆ ಎಂಕ್ ಅಡೇಗೆ ಮರ್ಕಾತ ಅಪಗ ನೆನ್ನೆ ಎಂಕ್ ಇನಿದಾಲ ಕೊಡ ಪೂಜೆ ಅಂದ್ ಅಂಚೆನೆ ಆತನು. ಯಾರಲ್ಲಿ ಯಾರಲ್ಲಿ? ಆ? ಯಾರು? ಆ ನಿನ್ನಪ್ಪ. ಏ, ನಾನ್ ಪೊಲೀಸ್ ಮಾರ. ಹಾ ಪೊಲೀಸಾ? ಹಾಗಾದ್ರೆ ನಾನ್ ನಿಮ್ಮ ಅಕ್ಕ. ಅತ್ತು ಮಾರ ಎನ್ನೊಂದು ಜಲ್ಮನ ಕೇಣ್ಯನ್ ಅತ್ತೆ ಒಂಜಿ ಎಂಟ್ರಿಗೆ ಮ್ಯೂಸಿಕ್ ಲೆಜ್ಜ ಮಾರ ಅದು ಒಪ್ಪುಡು ಒಂಜಿ ಟ್ಯಾಂಕ್ ಟು ಅವು ಲೆಜ್ಜ. ಸರ್ ಯಾನುಲ್ಲ. ಎಂಜಿನಕ್ಕೆ thank you sir. ಇರ್ ಪಿರೋಂತ್ಲೆ. ಇರ್ ಪಿರೋಂತ್ಲೆ ಖಾಲಿ ಪಿರ ಉಂತಾರ ಬನ್ನಿನಿ ಆತ ಬೇಗ ಮೂಸೊಂದುಂಡು ಅಂಚ ಬನ್ನಿ. ಬಗೆಂಜ? ಇರ್ ಅಲ್ಪ ಹೋದುಂತ್ಲೆ. ಏ, ಆ ಈರೇನ್ ರೈಸ್ ಐಜಿಲ್ಲ ಯಾರ್ ರೈಸ್ ಅವ? ರೈಸ್ ಅವಡಿ. ಖಾಲಿ ಕೈ ಕುಯ್ ಬೋಲೆ ಬೋಲೆ ಅದೇ. ರೆಡಿ. ದದಿ ನಿರ್ದವು ಸೈಲೆಂಟ್ ಆತು. ಸರ್ ಅವು ಹ್ಯಾಂಗೋ ಆಯ್ನಿ. ಎಂಜ ಐಸ್ ಕ್ರೀಮ್ ಅವು ಹ್ಯಾಂಗ್ ಅವು ಹ್ಯಾಂಗ್ ಹ್ಯಾಂಗ್ ಇಂದು ಇದಾನೆ ಈತು ಬರ್ತಾನಲ್ಲ ಪೋತಿಜ. ಸರ್ ಒಂಜಿ ಬಾಡಿಗೆ ಹಾಕದ್ ಪೋಪೆ. ಬಾಡಿಗೆ ಹಾಕಿರ್ತಾರೆ ನೀನು ರಿಕ್ಷಾನದೇ ಅತ್ತು ಸರ್ ಎಂತ ಬತ್ತದಾನತೆ ನಾನು ಒಂತದೆ ಒಂತ ಬರ್ತುಂತದು ಪೋಪೆ ಅಂದ್. ಪೋಯ್ಜಿನ ನಿನ್ನ ಪೋಪ ಇರಲ್ಲ ಗೊತ್ತು ನಿಂಗೆ. ಅಬ್ಬಾ ಇರ್ ಪೋಪ ಅವನೆಟ್ಟು ಹುಷಾರ. ಏ ಗಾಡಿಡ್ ಮೇಡಮ್ ಉಲ್ಲೇರಿ. ಓ ಆಮ್ಲೆಟ್ the ಗಾಡಿ. ಪೀಸ್ ಹೇಳ್ತಿದೆ. ಓ ಮೇಡಮ್ ಪಿವರ್ಡ್ ಉಲ್ಲೇರಿ. ಪೊಲೀಸ್ ತಕಲ ಗಾಡಿದೆ ಪೊಲೀಸ್ ತಕಲ. ಪೊಲೀಸ್ ಗಾಡಿಯಾ? ಮೇಡಮ್ ಬಲೆ. ಓ ಬಂದಳು ಬಂದಳು ಕಾಂಚನ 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 ಹೇ ಜಂಭವೇ. ಓ ಜಿಂಗು ಚಿಕ್ಕ ಇಂದು ಏರ್ನು ಗೊತ್ತಾಂಡ? ಏರು? ಕಾಂಚನ. ಓ ಮೇರ್ ಕಾಂಚನೆ. ಯಾನ್ ಬಂಗೇರ ಮೇಡಮ್ ಒಂಜಿ ಪೊತಿತ್ತಿನ ಪಲ್ಲೆ ಅವೇ. ಬಲದೆ ಏನನೆ ಮದ್ಮೇಲ ಬಲದೆ ದಾದದೆ ನಡೀರಿಗೆ ಯಾಂದನೆ ಪೊದು ಸಟ್ಮನ್ ಪರವೇದ್ರೆ ಮುಳು ಅಂದದೆ. ತಪ್ಪನ್ ಮೇಡಮ್. ದದೆ ನಿನ್ನ ಮಿತ್ತು ಬಾರಿ ಮೊಲ್ಲ ಕೇಸ್ ಉಲ್ಲದೆ ಈ ನಡೀರಿಗೆ ಪೂರ ನಿನ್ನ ಸವಾರಿ ಅಪ್ಪನಿಗೆ ಮುಳು. ದಾದ ಮೇಡಮ್ ಎನ್ನ ನೇಮನ. ನೇಮ ಈ ಸಲ ಒಲಸರಿ ಜಾರ್ಪವೆ ದದೆ ಇದೆಲ್ಲ ಉದಾರ್ ದಾದ ನಿನ್ನ ಉದಾರ್ ದಾದ. ಪೀಕೆ. ಆ ಪೆಟ್ಟು ಕಮ್ಮಿ. ಅವೀರ್ ಪೀಕೆ. ಪಂಡ. ಪೀಕೆ ಪಂಡ ಪುಷ್ಪ ಕುಮಾರಿ. ಪುಷ್ಪ ಕುಮಾರಿ ಆತ ಇದೆಲ್ಲ ಅಮ್ಮೇರ್ ನೆಂಜಿನ ಬುದಾರು. ಪೀಕೆ. ಅಮ್ಮೇರಡಲ್ಲ ಪೀಕೆನಾ? ಪಂಡ ಪೂವಪ್ಪ ಕೊಡಿಯಲ್ ಬೈಲ. ಆಯ್ಸ ಅಪ್ಪನ ಬುದಾರ ಎಂಜಿನ? ಪೀಕೆ. ಅಪ್ಪೆಡಲ್ಲ ಪೀಕೆನಾ? ಅಂಚಂದ ಪೂವಮ್ಮ ಕುಂಜತ್ ಬೈಲ್. ದದೆ ಓ ನಿನ್ನ ಒಂದು ರಡ್ಡು ಬೈಲು ಸೇರ್ದು ನಿನ್ನ ಪ್ರೊಫೈಲ್ ಅದೇ. ದದೆ ನಿನ್ನ ಪ್ರೊಫೈಲ್ ಈ ಸಲ ಬ್ಲಾಕ್ ಮಂತ್ ಜಿ ನಬೆ. ಮೊಲು ದಾದ ಕೇಂಡಲ ಪೀಟೇ ಉಲ್ಲಲ್ ಮೊಲ್ಲ ಈ ಸಲ ಪೀಕೆ ಒಂಜಿ ಬ್ಲಾಕ್ ಮನ್ಪುಗನ ಈ ಸತಿ ಪೀಕೆಗ್ ಬ್ಲಾಕ್ ಮಂತಿಜಿ ಮೇಡಮ್ ಈರ್ ಇಂಚಿ ಬಾಲೆ ಇಂಚಿ ಬಾಲೆ ನಬ ಪಿರಾವುಡು ದಾನೆ ಪೋಯಿನಿ ಪಿರಾವುಡು ದಾನೆ ಪೋಯಿನಿ ನೆಟ್ಟ ಫಾತೆರ ಪಿರಾವುಡೆ ಬಾರುಡು ದದ್ಯವು ರಂಬೆ ಅವೇನೆ ಅಪ್ಪ ಯಾನ್ ಪನ್ನ ಗಂಬೆ ಸರಿ ಪನ್ಪೆನೆ ಜಾನ್ ಪೋಡಿಗಾನೆ ರಂಬೆ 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 ದದ್ಯವು ಇಂದು ನಿಕ್ ಇಷ್ಟವೈನ ಫ್ರೂಟ್ಸ್ ಓದೆ ಇಷ್ಟವೈನ ಫ್ರೂಟ್ಸ್ ಪೀಕೆ ಪನ್ನ ಪೆಲಕಾಯಿ ಪೆಲಕಾಯಿ ನಲ್ಲ ಬೇತಕೇನ್ ಬೇತಕೇನ್ ನಿಕ್ ಇಷ್ಟವೈನ ಫುಡ್ ಓದೆ ಪೀಕೆ ಪಂಡ ಪಚ್ಚಿ ಕೆರೆಂಗಿ ಕೆರೆಂಗ ತಿಂಗೆ ಈ ನಮ್ನೆ ಆತೀನಿ ದದಿ ದದಿ ನಿನ್ನ ಊರೋದೆ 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 ಪೀಕೆ ಪಂಡ ಪಿಲಿಕುಲ ಈ ಸಲ ಪಿಲಿಕುಲ ರೈಡ್ ಮನ್ಪಾಡು ಇಂಚಿನ ಕೆಲವು ತಿಕ್ಕೊಂಡು ನಂದ ಒಂದು ಆಯ್ಜಿ ಅವಕೇನ್ ಓಕೆ ದದ್ಯವು ನಿಕ್ ಇಷ್ಟವೈನ ಪೂ ನಿಕ್ ಇಷ್ಟವೈನ ಪೂ ನನ್ನರಗೆಲ್ಲೆ ನಿಕ್ ಇಷ್ಟವೈನ ಪೂ ಪೀಕೆ ಪಂಡ ಪಚ್ಚ ಕುರಲು ದಾದ ಕೇಂದ್ರಲ ಪೀಟೇ ಪೊರೆಲೊಂದುಲ್ಲ ಮೊಲ್ಲ ಪೀನಿ ಸಲ ರಟ್ಟ ಆಡು ಇಂಚಿ ರಟ್ಟಲ್ಲ ರಟ್ಟಲ್ಲ ಅದೇ ದಾದ ಕೇಂದ್ರಲ ಪೀಕೆ ಪನೊಂದುಲ್ಲತ್ತ ನಿನ್ನ ನಿಚ್ಚು ಆಪಚ್ಚಿ ದೇಗ್ ಎಂಕ್ ಪೀಕೆ ಆತನು ದಾದದ ಪೀಕೆ ಬಂಡ ಪಡಿಕೆಡ್ ಕಲ್ಲಾತು ಸೀಕದಲ್ಲ ಸೀಕಡ್ಲ ಪೀಕೆ ದದೆ ನಿನ್ನ ಪೀಕೆ ನೀಸಲ ಯಾನ್ ಎನ್ನ ಗೋಲಿಡ್ ರಟ್ಟಾಜಿ ಯಾನ್ನ ಪುದರೆ ಅತ್ತು ನಮ್ಮ ಟೈಟು ಟೈಟು ಫುಲ್ಲು ಟೈಟು ಯಾವ ಬ್ರ್ಯಾಂಡು ಎಷ್ಟು ಘಾಟು ನೈಟು ನೈಟು ಮಿಡ್ ನೈಟು ಕಾಣುತ್ತಿಲ್ಲ ರಾಂಗು ರೈಟು ಕಲರ್ ಹಾಕದಿಗೆ ನಾಯಿಲ ನಿಕಲ್ನ ಕಲರ್ ಹಾಕದಿಗೆ ನಾಯಿಲ ಇಡಬಲ ಇಡಬಲ ಇಡಲ ಈ ನೆರ್ನೇರಿ ನಾಯಿಲೇಗಿ ನಾಯಿಗ ನಾಯಿಗದ ಇರಲಿ ಮಕ್ಕರ ಎಂಕ್ ಎಂಚಾಂದೆ ಖಾಲಿ ಕೊರೆತ್ತದ ಮಕ್ಕರ ಮಂತ ನಿಂಗೆ ಬೇಜಾರಿಜ್ಜಿ ಓ ಬೀಲಡ್ ಮಕ್ಕರ ಮಲ್ತೊಂದು ನಿಂಗೆ ಬೀಲಡ್ ಎಂಚಮ್ಮ ಈ ಟೈಟ್ ಈ ಟೈಟ್ ಈ ಟೈಟ್ ಮಾತ ಮಾತ ಕಲರ್ ಹಾಕದಿಗೆ ಆ ನೊಂತ ಒಂಜಿ ಅಂಡಿ ಒಂಜಿ ಪುಂಡಿ ಒಂಜಿ ಚಂಡಿ ಒಂದು ಒಂದು ತಾನೆ ಕರ್ಂಬು ಅಡ್ಡ ಬತ್ತೀನಿ ಎಂಚ ಕರ್ಂಬು ಕರ್ಂಬು ತಾನೆ ಅಡ್ಡ ಬತ್ತೀನಿ ಇದು ಲಾಟಿಂಬೆ ಲಾಟಿಯ ಬೊಟ್ಟಿ ತಾಟಿ ಬೊಟ್ಟಿ ತಾಟಿ ತಾಟಿ ಎಂಚ ಆ ಬೊಟ್ಟಿ ತಾಟಿ ತಾಟಿ ಆ ಬೊಟ್ಟಿ ತಾಟಿ ತಾಟಿ ಮೇಡಮ್ ಸಜ್ಜುಲ್ಲ ರೆಂಕ್ಲಿಗೆ ಬರ್ಪಾರ ಯಾನ್ ಇನ್ನೋ ಲೈನ್ ಮಾರ ಇದೆ ಆತಿ ಮೇಡಮ್ ಈರ ಪಾತಿರ್ಲಿಂದಿ ಮೇಡಮ್ ನಮಸ್ತೆ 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 ಇಂಚಿನ ಅವಸ್ಥೆ ಮಾರ ಇಂದ ಏ ಏಪಲ ಪರ್ಪಿನೆ ನಂದ ಏಪಲಜ್ಜಿ ಮನಸಾನಗ ನೆನಪಾನಗ ಮಾತ್ರ ಮನಸಾನ ನೆನಪಾನಗ ಏಪ ಪುರ ಮನಸ್ಲ ನೆನಪಾಪುಂಡು ಅವು ದಿನೋಲಾಪುಂಡು ಶೆಕ್ ದೇವ ಏ ಯಾನೇ ಮಾತಿರ್ಲಕತ್ತೇನ್ ಯಾನೇ ಪರ್ಪುನೋ ಬುರ್ತಿತ್ತೇನ್ ಗಡಿ ಗಡಿ ಪರ್ಪುಜಾನ್ ಇತ್ತೆ ಕಾಲ್ ಗಂಟೆ ಹಿಡ್ದು ಪರ್ನ್ಯಾತ್ರಿ ನನ್ನ ಬರ್ರಜ್ಜಿ ನನ್ನ ಕಾಲ್ ಗಂಟೆ ಹಿಡ್ದು ಬೊಕ್ಕ ಅವು ಒಂಜೇ ತಮಾರ ಗಡಿ ಗಡಿಲ್ಲ ಕಾಲ್ ಗಂಟೆದ ಬೊಕ್ಕಲ್ಲ ಬೊಕಂಜಿ ಎನ್ನ ಗಂಗಾಸರ ಪನ್ಪುನ ಮೊಬೈಲ್ the network ಇತ್ತಿಲಕ ಎಂಚ ಒಂಜಿ ಕ್ವಾರ್ಟರ್ ಪರ್ನಂದ ಒಂಜಿ ಒಂದು ರಟ್ಟು ಕ್ವಾರ್ಟರ್ ಪರ್ಂಡ 2G ಮೂಜಿ ಕ್ವಾರ್ಟರ್ ಅಂಡ 3G ನಾಲಾಂಡ 4G ಐನಾಂಡ ದಾಲ ತೋಜಿ ಬೊಕ್ಕ ಐನು ಕ್ವಾರ್ಟರ್ ಆಯ್ ಬೊಕ್ಕ ಒಡೆ ತೋಜುನು ಮಾರ ಹೇ ಎಂಚಿನ ಮಾರ ಏತ್ ಪರ್ತ ಮಾಲ್ವ ಮಾರ ದಾಲ ಪೋಪೆ ಅಂದು ಅಜ್ಪ ಅಜ್ಪ ಓ ಒಂಜಿ ಅಜ್ಪಡಿ ಇತ್ತು ಮಾಲ್ನ ಅಜ್ಪ ಆಜಾತನ್ ಬೊಕ್ಕ ಅಜ್ಪ ಆಜಾಯ್ ಬೊಕ್ಕ ಮಾಲ್ ಅಂದ ಬೇಲೆ ದಾಲೆಜ್ಜೋಡು ಬೇಲೆ ಬೇಲೆ ಅಜ್ಜಿ ಪೊಪ್ಪನೊಟ್ಟು ಪುಣ್ಯಾನ್ ಓ ಪೊಪ್ಪನೊಟ್ಟಿಗೆ ಪೊಪ್ಪಗ ದಾದ ಬೇಲೆ ಅರೆಗ್ಲ ಬೇಲೆ ಎಂಚಿನ ಮಾರ ಅಂಜ ಕಲ್ತಿನಕ್ಕೆ ತಕ್ಕ ಬೇಲೆ ಕೊರ್ಪೇರೆ ಅವಂದು ಕಲ್ತಿನ ತಕ್ಕ ಬೇಲೆ ಕೊರ್ಪೇರೆ ಗೌರ್ಮೆಂಟ್ ಗೌರ್ಮೆಂಟ್ ಕಲ್ತಿನೇ ತಕ್ಕ ಬೇಲೆ ಕೊರ್ಪುಜೆ ಇನ್ನು ಏತೋ ಕಲ್ತೊಂದುಲ್ಲ ಎಲ್ಲ ಇಲ್ಲಡ ಬೀಡಿ ಕಟ್ಟೆರ್ಲೆ ಪಂಡ್ರೆ ಬೇಲೆ ತಿಕ್ಕುಜಿ ಎಂಗ್ಲ ಇಲ್ಲಡ ನನ್ನೆಲ್ಲೆ ಬೇಲೆ ಇಜ್ಜಲ ಈ ಏತ್ ಕಲ್ತದ? ರಡ್ನೇ ಕ್ಲಾಸ್. ಇಂದಕ್ಕೆ ಗವರ್ಮೆಂಟ್ ಗೆ ಅಂದಾಜ ಒಂದು ವಾ ಬೇಲೆ ಕೊರ್ಪಿ ನೀವು ಅಂದು. ಅಂಚ ಏ, ನಾ? ಅಂಚ ಒಂಜಿ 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 ನಿಮಿಷ ಒಂಜಿ ದಾನೆ ನಿಮಿಷ. ದಾನೆ ಹ? ಓ ಪಾಪ ಬಾಯ್ ಕೋಲೋಬೋದು ಬೈದಿನ ತುಕ. ಎಂಜಿನ ಮಂಡೆ ಸಮಾಜ ಮಾರ ಇದೆ ಒಂದು ಪುರ್ಸದನ ಒಂದು ಉಪ್ಪಾಡಿ ಒಟ್ಟಾರೆ ಉಂಟವನೇನ ಪಂಡೆಕ್ಕೆ ಉರಿಯೊಂದುಂಡೆ ಕಣ್ಣು. ಇಜಲ ಎಂಜಿನ ಒಂದು ಖಾಲಿ ಒಂದು ನಿಂಗೊಂದು ಪೋಪಿನ ಸುರುವೆ ಪನ್ಪೆ ಮೂಲ ನಿಂಗದ ಪೂರ ಪೋಯರ ಬಲ್ಲಿ ಸೀದಾ ಇಲ್ಲಡೆ ಪೋಡು, ಸೀದಾ ಇಲ್ಲಡೆ ಪೋಡು ಇರಲ್ಲ. ಎಂಜಿನ ಮೇಡಮ್ 407 ಪಾಡು ನಿಕ್ಲೇನು. ಎಂಜ 407 ಪಾಡುವೆ. 407 ಪಾಡ್ರೆ ಕಸಾಯ ಕಾನೆ ಕೊನಪುನ ಪೆತ್ತನ ಮೇಡಮ್. ಮೇಡಮ್ ಅವು 307. ಅವೇ ನೂದು ಜಾಸ್ತಿ ಆತ. ಅಂದ್ ಎಂಗ್ ಎಂಗ್ ಸ್ವಲ್ಪ ಜಾಸ್ತಿ ಆತ. ಏ ದಾ ಸೀದಾ ಪೋಡು ಕೇಸ್ ಪಾಡುವ ಕೇಸ್. ಎಂಜಿನ ಮೇಡಮ್ ತೊಂಡಿರಗೆ ಎಂಜವೆ ಸ್ಯಾಡ್ ಮಾತು ಬರ್ಚಿ ನಯ ಪೈಸಾ ಕೊರ್ಪಿ ಗುರ್ತಾರ್ಥವಾದುಂಡು ಕೇಸ್ ಮಾಡಿ ಒಣಂದುಲ್ಲ ರತ್ತ. ನಂಬೆವು ನಿನ್ನ ಕಾಲಿ ಗುರ್ತಾತ ಆರರ ಕಂಡನಿನೇ ಬಿಡ್ತಿದ್ದೀರಿ ಕೇಸೇ ಪಾಡ್ದಿ. ಇಂದ ಯಾನ್ ರೂಲ್ಸ್ ಪಂಡ ರೂಲ್ಸ್ ಎನ್ನ ಕಂಡನಿನೇ ಬಿಡ್ತಿ. ಫಸ್ಟ್ ನೈಟ್ ದಾನೇನ್ ಕೇಸ್ ಪಾಡ್ದೆ ಕಂಡನಿಗೆ. Madam first night ದೇವ ಫಸ್ಟ್ ನೈಟ್ ಪಣ್ಣಾಗ ಆಗ ಉಕ್ಕರ್ನ. ಫಸ್ಟ್ ನೈಟ್ 10 ಗಂಟೆಗೆ first the case. Madam ಇರಾವಲಿ ದಾದಾ 10 ಗಂಟೆಗೆ ಶುರು ಮಂದರ ದಾದಾ ಅವೇ first night case ಮಾಡ್ರಿ ಆತ. 10 ಗಂಟೆಗೆ first the case over speed. ಭಯಂಕರ ಸ್ಪೀಡ್ ಇತ್ತೆರ ಅಂದಾರು. 12 ಗಂಟೆ ರಡ್ನೇ case. Case helmet ಪಾಡಂದೆ ride ಬಂದಿದ್ದೀನಿ. ಅಂದ ಮೇಡಮ್ ಇತ್ತೆ ರಾತ್ರಿ ಏರ್ಲೆ ಹೆಲ್ಮೆಟ್ ಪಾಡುಜೇರು ಸೀದಾ ಪೋಪಿನೆ ಹೆಲ್ಮೆಟ್ ಒಂಜಿ ಕೈಟ್ ಬತ್ತಂದು ಸೀಯ ಪೋಪಿನ. ಮೂಜಿನ ಕೇಸ್ ಮೂಜಿ ಗಂಟೆ ಪಾಡ್ತೀನಿ. No parking case. ಶೇ ಓಲೋಲ್ ಉಂತಾದ ನಂದಾಜು. ಏಯ್ ಚತ್ತು 5 ಗಂಟೆ ಅನಗ ಬುರ್ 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 ಅಂಟ್ರ ಸುರ. ಬಂಜಿ ಸಮ್ಮಜ್ಜಿ ಅತ್ತು ಪೆಟ್ರೋಲ್ ಡ್ರೈ ಆಯ್ನಿ. ಇತ್ತೆ ಆಕ್ಚುಲಿ ಇಂದು first night story ಇಂಜಿನ ಅಂದಾಜ ಒಂದಿಜ್ಜೆ. ಫಸ್ಟ್ ನೈಟ್ ಪುದರ್ಗ ಮಾತ್ರ ಮಾರ ಎನ್ನ ಕಂಡನಿ ಬೈಕ್ ಹಿಡ್ಕೊಳ್ಳೋದು ಇಡೀ ಊರ್ ತಿರ್ಗದು ಫಸ್ಟ್ ನೈಟ್. ಬೊಕ್ಕ ಎಂಗುಲ್ ಜೈದಿನ ಅವ್ಳು ಗೊತ್ತುಂಡ ಬಸ್ ಸ್ಟ್ಯಾಂಡ್ ರಡ್ಡು ದಿನದ ಬೊಕ್ಕ ಎಂಗ್ಲ ಫಸ್ಟ್ ನೈಟ್ ಆಯ್ನಿ. ಆನಿ ಮಾತ್ರ correct mileage check ಮಾಡ್ತಿದ್ದೆ. ಕಮ್ಮಿ ಇತ್ತು ಕಮ್ಮಿ ಇತ್ತು ಮೈಲೇಜ್. ಅಂದೆ ಎಂಡ ಮೈಲೇಜ್ ಫುಲ್ ಉಂಟು. ಹೋಯ್ತಾ ಸ್ಕೂಟಿದ ಅಂದ ಜಾಸ್ತಿ ಪಾತ್ರ ಬಲ್ಲಿ ಇಂಚೆನೆ ಪರ್ದು ಬತ್ತನ ಉಂಡತ್ತ ಏರಂಡ ಟ್ರಕ್ ದಕ್ಲು ಹಾಕೊಂಡು ಸೀದಾ ಪೋತು. ಅಂದಂದು ಮುರನಿ ಟ್ರಕ್ the ಯಾಕೊಂದು ಪೋತೇನೆ ಯಾನ್ ಪೋದು ಸೋಡ ಕೊರ್ಪೆ ಮಾಲ್ ಉಂಡಕೇನೊಂದು ಸೀದಾ ಪೋಡು ಸೀದಾ ಪೋಡು ಇರಲ್ಲ. ಆಂಡ್ ಮೇಡಮ್ ಇರು ಎನ್ನ ಏಪ ದಿಕ್ನಾಲ ಪನ್ಪಾರು ಸೀದಾ ಪರೋಟ್ ಚೀ ಸೀದಾ ಇಲ್ಲಡೆ ಪೋಂದು ಏತೊಂಜಿ ಎಂಕ್ ರೆಸ್ಪೆಕ್ಟ್ ಕೊರ್ಪಾರು ಈ ಕುಡಿಕ್ ಅಂಡ ಈರೊಂಜಿ ಪುಣ್ಣು ಪೊಂಜವು ರಾತ್ರಿ ಡ್ಯೂಟಿ ಮಲ್ತೊಂದುಲ್ಲಾರು ಹಿರೇ ನೇರಾಂಡಲ ಒಂಜಿ ಸುಖ ಕಷ್ಟ ಇರ್ನ ಬಂಗ ನೇರಾಂಡಲ ಅರ್ಥ ಮಂತುನರೆ ಮೇಡಮ್. ಅವು ಎಂಗ್ಲ ದುರ್ದೈವ ಮಾರ ಇನ್ನು ಇಡೀ ಊರಿಗೆ ದೀಪಾವಳಿ ಪರ್ಬ ಯಾನ್ ಜೋಕುನೊಟ್ಟಿಗೆ ಖುಷಿ ಇಟ್ಟಿದ್ದು ದೊಡ್ಡು ಆಂಡ ದಾದ ಅನ್ಬಿಡು ಡ್ಯೂಟಿ ಕರ್ತವ್ಯ ಸರ್ಕಾರದ ಬೇಲೆ ಇಂದ ಜಾಸ್ತಿ ಪಾತ್ರ ಅಗತ್ಯ ರಜ್ಜಲ್ಲ ಸೀದಾ ಪೋಡು. ಯಾನ್ ಪಾಪೆ ಐನ್ ಜಿಂಗಿ ಜಕಾನ್ ನಿಕ್ಕದಾನೆ ಯಾನು ವಾದ್ಯ ಬ್ಯಾಂಡ್ ಓಡ್ತದ ಬನ್ನೋಡ ಅಂದ ಸೀದಾ ಪೋಡಿಲ್ಲಡೆ. అవును ಮೇಡಮ್ ಇರ್ದಾಯ ಗಂಚಮದ ಪಾತಿರ್ನು ಪಾಪೆ ನೇ ಮೇಡಮ್ ಎನ್ನ ರಾತ್ರಿ ಬಕ್ಕನತೆ ಬಿಸ್ನೆಸ್ ಶುರು ಪಂಡ ಮಿಡ್ ನೈಟ್ ಮಸಾಲಾ. ಸಿಪಿಎಲ್.